ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 7/1/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 31/12/27. ಈ ಹೊಸ ವರ್ಷನು ಮುಕ್ತಿ ವರ್ಷವಾದ ಆಚರಣೆ ಮಲ್ಪಲೆ, ಸಫಲ ಮಲ್ತೊನ್ಲೆ, ಸಫಲತೆಯನ್ನು ಪಡೆಯಲೆ. ಇನಿ ಬಾಪ್ತಾದ ತಮ್ಮ ಹೊಸ ಜೀವನದ ಶ್ರೇಷ್ಠ ಆತ್ಮಲಿಗೆ, ಹೊಸ ಯುಗನು ರಚನೆ ಮಲ್ಪನ ಆತ್ಮಲಿಗೆ ಶುಭಾಶಯನು ಕೊರೊಂದುಲ್ಲೆರ್. ಪ್ರಪಂಚದಕ್ಲೆಗಾದ್ ಹೊಸ ವರ್ಷ ಶುರುವಾವೊಂದುಂಡು. ನಿಕುಲು ಜೋಕುಲ್ನ ಮನಸ್ಸುಡು ಹೊಸ ಯುಗ ನೆನಪುಗು ಬರೊಂದುಂಡು. ಎಂಚ ಎಲ್ಲೆ ಹೊಸ ವರ್ಷ ಬರ್ರೆಂಡು ಅವೇ ರೀತಿ ಹೊಸ ಯುಗ ಸಹ ಎಲ್ಲೆನೆ ಬರಿಯರೆ ಉಂಡು. ಈ ರೀತಿ ಸ್ಮೃತಿ ಬರ್ಪುಂಡೆ ಎಂಕಲ್ನ ಹೊಸ ಯುಗ ಬತ್ತಂಡು ಪಂಡ ಬತ್ತಂಡು. ಎಂಚ ಇತ್ತೆದ ದಿನ ಮನುಷ್ಯ ಆತ್ಮರ್ನ ಹೃದಯಡು ಹೊಸ ವರ್ಷಗಾದ ಖುಷಿ ಇಪ್ಪುಂಡ, ಅಲ್ಪಕಾಲದ ಉಲ್ಲಾಸ ಉಪ್ಪುಂಡು. ಅವೇ ರೀತಿ ನಿಕುಲು ಆತ್ಮೊಳೆಗ್ ಹೊಸ ಯುಗ ಬರೊಂದುಪ್ಪುನೆಗಾದ್ ಸದಾ ಕಾಲದ ಖುಷಿ ಉಂಡು. ಇನಿ ಅಂಚನೆ ಎಲ್ಲೆದ ಪಾತ್ರ ಆದುಪ್ಪುಂಡು. ಇನಿ ಪರತ್ ಯುಗ ಎಲ್ಲೆ ಹೊಸ ಯುಗ ಎದುರುಡು ಉಂತುದುಂಡು. ಡ್ರಾಮಾ ಅನುಸಾರ ಇನಿ ಅಂಚನೆ ಎಲ್ಲೆದ ಪಾತ್ರ ಆದುಂಡು. ಈ ರೀತಿ ಸ್ಪಷ್ಟ ಸ್ಮೃತಿ ಅನುಭವ ಆಪುಂಡೆ. ಅತ್ತಂಡ ಕೇವಲ ಹೊಸ ವರ್ಷನು ಆಚರಣೆ ಮಲ್ಪೆರೆಗಾದ್ ಬೈದರ ಹೊಸ ವರ್ಷ ಹೊಸ ಯುಗ ನೆನಪು ಕನಪುಂಡು. ಎಲ್ಲೆ ಎಂಕುಲು ಎಂಚಿನಪ ಪನ್ಪುನ ಈ ಉಮ್ಮಂಗ ಉತ್ಸಾಹ ಹೃದಯಡು ಉಪ್ಪುಂಡೆ. ತಮ್ಮ ಶರೀರ ರೂಪಿ ವಸ್ತ್ರ ಎದುರುಡು ಬರ್ಪುಂಡು. ನೆನಪುಂಡೆ ನಿಕಲ ಹೊಸ ಶರೀರ ಹೊಸ ಯುಗೊಟ್ಟು ಏತು ಪೊರ್ಲಾದಿತ್ತಂಡು ಪಂಡು, ಎಂಚಿನ ಯುಗ ಆದಿತ್ತಂಡು, ಎಂಚಿನ ರಾಜ್ಯ ಇತ್ತಂಡು, ವಾ ರೀತಿ ಪ್ರಕೃತಿ ದಾಸಿ ಆದಿತ್ತಂಡು, ಸತೋ ಪ್ರಧಾನ ಆದಿತ್ತಂಡು. ಆ ರಾಜ್ಯ ಅಧಿಕಾರಿ ಸ್ಮೃತಿತ ಸ್ಥಿತಿತ ಸ್ಮೃತಿ ಸ್ಪಷ್ಟವಾದುಂಡೆ, ತೋಜೊಂಡುಂಡೆ. ಆ ಹೊಸ ಪ್ರಪಂಚ ಏತು ಪೊರ್ಲಾದುಂಡು. ಒಂಜಿ ಸೆಕೆಂಡ್ ತಮ್ಮ ರಾಜ್ಯ ಅಧಿಕಾರದ ಅನುಭವ ಮಲ್ಪೆರ ಸಾಧ್ಯನೆ ಅತ್ತಂಡ ಮಲ್ತೊಂದು ಉಪ್ಪುವರೆ. ಕೇವಲ ಒಂಜಿ ಕ್ಷಣೊಟ್ಟು ಹೊಸ ಯುಗೊಟ್ಟು ಪೋಡ್ಚಿ ಪೋಯರೆ ಬರ್ಪುಂಡೆ. ಸಾರಿ, ಕೇವಲ ಒಂಜಿ ಕ್ಷಣೊಟ್ಟು ಹೊಸ ಯುಗೊಟ್ಟು ಪೋದು ಬುಡ್ಲೆ ಪೋಯರೆ ಬರ್ಪುಂಡೆ. ಏತು ಸರಿ ಈ ರಾಜ್ಯ ಅಧಿಕಾರನು ಪ್ರಾಪ್ತಿ ಮಲ್ತೊಂದರು ನೆನಪುಂಡೆ. ಅನುಭವ ಮಲ್ಪಲೆ ತಮ್ಮ ರಾಜ್ಯ ಏತು ಪ್ರಿಯವಾದುಂಡು, ಭಿನ್ನಲಾದುಂಡು, ಪ್ರಿಯಲಾದುಂಡು. ಐದವರ ಕ್ಷಣೊಟ್ಟು ಕೇವಲ ಇಂಕಲ ರಾಜ್ಯ ಅಂಚನೆ ತಮ್ಮ ವಿಶ್ವ ರಾಜ್ಯ ಅಧಿಕಾರಿ ಸ್ವರೂಪ ಸ್ಮೃತಿಟ್ಟು ಬತ್ತದು ಬಿಡರು. ಆ ಜನಕುಲು ಹೊಸ ವರ್ಷಡು ಪರಸ್ಪರ ಅಲ್ಪಕಾಲದ ಉಡುಗೊರೆಯನ್ನು ಕೊರ್ಪೇರು. ಅಂಚನೆ ಬಾಬಾ ಹೊಸ ಯುಗತ್ತ ವಿಶ್ವ ರಾಜ್ಯ ಅಧಿಕಾರದ ಉಡುಗೊರೆಯನ್ನು ಕೊರ್ಪೇರು. ಈ ಅವಿನಾಶಿ ಉಡುಗೊರೆ ಈ ಸಮಯ ಬಾಬನ ಮೂಲಕ ನಿಕಲ ಮಾತೆರೆಗಳಾದ ನಿಶ್ಚಿತ ಭವಿಷ್ಯವಾದ ಬುಡುಪುಂಡು. ವಾ ಭವಿಷ್ಯನು ಏರ್ಲಾ ಸಹ ದುಂಬುನು ಕೆರೆ ಸಾಧ್ಯಜ್ಜಿ ಅಚಲವಾದುಂಡು, ಅಖಂಡವಾದುಂಡು. ಐದವರ ಇಂಚಿನ ಉಡುಗೊರೆ ತಿಕ್ಕಿದು ಬುಡ್ನತ್ತೆ. ಅಂಚಾಂದು ಈ ಉಡುಗೊರೆಯನ್ನು ಸಂಭಾಲನೆ ಮಲ್ತೊಂದು ದಿವಲ್ಲೆ. ಒವ್ವೆ ದರೋಡೆ ಕೋರೆರು ಈ ಉಡುಗೊರೆನು ದೆತೊನರೆ ಸಾಧ್ಯಜ್ಜಿ. ಮಾತೆರ್ನ ಕೈತಲ್ ಡಬಲ್ ಬೀಗ ಉಂಡತ್ತೆ. ಇತ್ತೆತ್ತೆ ಸಿಂಗಲ್ ಲಾಕ್ ನಡಪುಜಿ, ಡಬಲ್ ಬೀಗ ಬೋಡಾಪುಂಡು. ಗೋದ್ರೇಜ್ದ ಬೀಗ ಅತ್ತು ಗಾರ್ಡ್ನ ಬೀಗ ಬೋಡಾಪುಂಡು. ಐಡ್ದವರ ಭಗವಂತೆ ಇಂಚಿನ ಬೀಗನು ಕೊರ್ತೆರು. ಒಯ್ನ್ ಏರು ಸಹ ತುಂಡು ಮಲ್ಪೆರೆ ಸಾಧ್ಯಜ್ಜಿ. ಒಂಜಿ ವೇಳೆ ಜೋಕ್ಲಾಟಿಕೆಡ್ ಬತ್ತು ಬುಡಿಯೆರಡ ದರೋಡೆ ಕೋರೆರು ಬತ್ತು ಬುಡ್ಪೇರು. ದರೋಡೆ ಕೋರೆರು ಸಹ ಬುದ್ಧಿವಂತರಾದುಪ್ಪೇರು. ಅಕಲೆಗ್ ತೆರಿದು ಬುಡ್ಪುಂಡು ಮೊಕಲ್ನ ಬೀಗ ಇನಿ ಸಡಿಲಾದುಂಡು. ಐನೆರ್ದವರ ಜೋಕ್ಲಾಟಿಕೆಡ್ ಬರೋಡ್ಚಿ. ಅಂಚಂದಿ ಹೊಸ ವರ್ಷಡು ಸ್ವಯಂನ ಪ್ರತಿ ಅಂಚನೆ ಸೇವೆದ ಪ್ರತಿ ಒವ್ವಾಂಡಲ ಹೊಸ ಯೋಜನೆಯನ್ನು ಮಲ್ತದರ. ಸಮ್ಮೇಳನವನ್ನು ಮಲ್ಪೊಡು, ಡೈಲಾಗ್ ಮಲ್ಪೊಡು, ಇನ್ನು ಮಾತ ಇತುದೇ ಉಂಡು. ಆಂಡ ಹೊಸ ಯೋಜನೆ ಇಂಚಿನ ಮಲ್ಪರು. ಬಾಪ್ತಾದ ಈ ಹೊಸ ವರ್ಷಡು ದೇಶ ಅಂಚನೆ ವಿದೇಶಡು ಬೇತೆ ಬೇತೆ ವರ್ಗದ ವಿಶೇಷ ಆತ್ಮದ ಒಂಜಿ ಪೂಗುಚ್ಚನು ತುಯರೆ ಇಷ್ಟ ಮಲ್ಪೇರು. ವರ್ಗದ ಸೇವೆನಂತೂ ಮಸ್ತ್ ಮಲ್ತುದರತ್ತೆ. ಇತ್ತೆ ಪ್ರತಿ ಒಂಜಿ ವರ್ಗೊರ್ದು ಒಂಜೊಂಜಿ ರತ್ನನು ತಯಾರು ಮಲ್ಪುಲೆ. ಒಂಜಿ ವರ್ಗಲ ತಪ್ಪಂದೆಪ್ಪಾಡು. ಏಪ ಸಮಯ ಕೈತಲ್ ಬರ್ಪುಂಡು. ಐಡ್ದವರ ಒವ್ವೆ ವರ್ಗದಕುಲು ದೂರು ಕೊರಂದೆಪ್ಪಾಡು. ಎಂಕಲ ವರ್ಗದಕುಲು ತೆರೆಯೊಂದು ಬುಡ್ತೇರು ಪಂದು ಒಂಜೊಂಜಿ ವರ್ಗದಕುಲೆರ್ದಲ ವಿಶೇಷವಾದ ಒಂಜೊಂಜಿ ಕ್ವಾಲಿಟಿದಕುಲು ಪಂಡ ಗುಣತಕುಲು ಉಪ್ಪಾಡು. ಅಕುಲು ಮೈಕ್ದ ಪಂಡ ಆ ಸಂದೇಶ ಕೊರ್ಪುನ ಕಾರ್ಯ ಮಲ್ಪುನಂಚಾವಡ್. ದೇಪಂಡ ಎಂಚ ಸಮಯ ಕೈತಲ್ ಬರ್ಪುಂಡು. ಐದವರ ಸರ್ವ ವರ್ಗದಕುಲು ಸರ್ವ ಧರ್ಮದಕುಲು ಮಾತೆರ್ನಲ ಬಾಯದ ಒಂಜೇ ಶಬ್ದ ಪಿದೈ ಬರಡು ಬಾಬಾ ಬತ್ತದು ಬುಡ್ತೇರು. ದೇಪಂಡ ಈ ಸಂಗಮ ಇಗೊಟ್ಟೆ ಮಾತ ಧರ್ಮಸ್ಥಾಪಕ ಆತ್ಮದ ಅಂಚನೆ ಸರ್ವ ವರ್ಗದ ಆತ್ಮಡು ಬೀಜ ಬೂರ್ರೆಂಡು ಅಕುಲು ಈತ್ ಶಕ್ತಿನ ಅಕ್ಲೆಡ ಜಿಂಜ ಒಂದು ಪೋಪೆರು. ಐರ್ದವರ ತಮ್ಮ ತಮ್ಮ ಸಮಯಡ್ ವರ್ಗ ಅಂಚನೆ ಧರ್ಮದ ಇನ್ವೆಂಟರ್ ಆಪೆರು. ಐರ್ದವರ ಮಾತ ಬೀಗನು ನಿಕುಲೆ ತಯಾರು ಮಲ್ತೊಂದು ದೀವನೋಡು. ಅಕುಲೆ ಸಮಯಡ್ ತಮ್ಮ ತಮ್ಮ ಡಿಪಾರ್ಟ್ಮೆಂಟ್ ದ ನಿಮಿತ್ತಾದುಪ್ಪೆರು ದಾಯೆಪಂಡ ಬೀಜ ಬಾಬಾನಾದುಂಡು. ಅಂಚನೆ ನಿಕುಲು ಬ್ರಾಹ್ಮಣ ಆತ್ಮಲು ಕಾಂಡ ಆದುಲ್ಲೆರ್. ಸರ್ವ ಆತ್ಮಲು ಬೀಜ ಅಂಚನೆ ಕಾಂಡದ ಮೂಲಕನೇ ಬರ್ಪೆರು. ಅಂಚಾಂದ್ ಇಂಚಿನ ಪೂಗುಚ್ಚನು ಬಾಬಾ ಎದುರುಡು ದೆತೊಂದು ಬಲೆ. ವಿದೇಶದಕುಲು ಅಂಚನೆ ದೇಶದಕುಲು ರಡ್ಡ್ ಜನಲ ಒಂಜೊಂಜಿ ಸ್ಯಾಂಪಲ್ ದೆತೊಂದು ಬಲೆ. ಸ್ಯಾಂಪಲ್ ಡ್ದ್ ಬೇತೆ ಮಸ್ತ್ ಜನ ಸ್ವತಃವಾದೇ ತಯಾರಾಪೆರ್ ಆಂಡ ಒರಿ ಒರಿ ಪವರ್ಫುಲ್ ಮೈಕ್ ಆಲೆ. ಇಂಚಿನ ಬೀಜ ನೆನಪುಲೆ ಧರ್ಮ ಅಂಚನೆ ವರ್ಗ ಪಂದ್ ಪನ್ಲೆ ಅತ್ತಂಡ ವೆರೈಟಿ ಪೂಗುಚ್ಚ ಪಂದ್ ಪನ್ಲೆ. ಇಂದು ತಯಾರಾವಡು ಒರಿ ಸಹ ಮಿಸ್ ಆಯೆರೆ ಬಲ್ಲಿ. ಅಪಗ ಪನೊಡಾಪುಂಡು ವಿಶ್ವ ಕಲ್ಯಾಣಕಾರಿ ಅಂಚನೆ ಸರ್ವ ಆತ್ಮದ ನಿಮಿತ್ತ ಉದ್ಧಾರ ಮಲ್ಪುನ ರತ್ನಲು ಪಂದ್ ಒಂಜಿ ಕೊಂಬೆಲ ಕಡಿಮೆ ಆಯೆರೆ ಬಲ್ಲಿ. ಸರ್ವ ಶಾಖೆಲು ಪೊಡು ಭಲೆ ನಿಕಲ್ನ ಪೊಸ ಯುಗೊಟ್ಟು ಕೆಲವು ವರ್ಗಲು ಉಪ್ಪುಜಿ ಆಂಡ ಆ ಆತ್ಮಲ್ಲ ಸಹ ದ್ವಾಪರೊಡು ಅತ್ತಂಡ ಕಲಿಯುಗೊಟ್ಟು ಏರ್ ಸಂಶೋಧಕರ ನಿಮಿತ್ತ ಆದುಪ್ಪೆರ್ ಅಕಲೆಗ್ ಶಕ್ತಿ ನಿಕಲ್ನ ಮೂಲಕನೇ ತಿಕ್ಕೊಡಾಪುಂಡು. ಎಂಚ ಸರ್ವಧರ್ಮ ಪಿತೆರ್ ನಿಕಲ್ನ ಎದುರುಡು ಬಾಬನ ಬಾವುಟ ಪ್ರತ್ಯಕ್ಷತೆದ ಬಾವುಟನು ರಾಪಾವನೆಟ್ ಸಹಯೋಗಿ ಕೊರ್ಪೆರ್. ಅವೇ ರೀತಿ ಸರ್ವ ವರ್ಗದಕುಲು ಸಹ ಪ್ರತ್ಯಕ್ಷತೆದ ಬಾವುಟನು ರಾಪಾವನೆಟ್ ಸಹಯೋಗಿ ಆದುಲ್ಲೆರ್. ಅಪಗನೆ ಪನೊಡಾಪುಂಡು ಸರ್ವೇರ್ನ ಸಹಯೋಗಡ್ದು ಸುಖಮಯ ಪ್ರಪಂಚದ ಸ್ಥಾಪನೆ ಪಂದ್. ಸಹ ಯೋಗಿಯಾವೊಂದುಲ್ಲೆರ್ ಆಂಡ ಐಟ್ಲ ಸಹ ವಿಶೇಷ ಆತ್ಮನು ಸಹಯೋಗಡು ದುಂಬು ಕೊನೊದು ನಿಮಿತ್ತ ಆದ್ ಮಲ್ಪುಲೆ. ನಿಮಿತ್ತ ಆದ್ ಮಲ್ಪುನ ಬೀಜನು ಪಾಡ್ಲೆ ತೆರಿಂಡೆ ಎಂಚಿನ ಮಲ್ಪೊಡು ಪಂದ್. ವಿದೇಶಡ್ಲ ಸಹ ಇತ್ತೆ ವಿ ಐಪಿ ಅತ್ತಂಡ ವಿ I P ಎರ್ನ ಕನೆಕ್ಷನ್ ಸಹಜವಾದ ಬುಡ್ತುಂಡತ್ತೆ ಪರಿಶ್ರಮ ಇಜ್ಜತ್ತೆ ಸಹಜವಾದೇ ಅತ್ತಂಡ ಪರಿಶ್ರಮ ಉಂಡೆ. ಅಂಚಾಂದ್ ನಿಕುಲು ಮಾತೆರ್ಲ ಏಪ ದುಂಬುದ ಸರಿ ಪೊಸ ವರ್ಷಗು ಕುಡ ಬರ್ಪರ್ ಅಪಗ ಬರ್ಪುನ ಪೊಸ ವರ್ಷದ ಉಡುಗೊರೆಡ್ ಬಾಪ್ದಾದ ಇಂಚಿನ ಪೂಗುಚ್ಚನು ತೂಯೆರೆ ಇಷ್ಟ ಮಲ್ಪೆರ್. ಒಂಜಿ ವರ್ಷ ಉಂಡು ಕಡಿಮೆ ಇಜ್ಜಿ ದೇಶದಕುಲು ಮಲ್ಪೊಡು ವಿದೇಶದಕುಲು ಮಲ್ಪೊಡು ಅವಶ್ಯ ಮಲ್ಪೆರ್ ಪನ್ಲೆ ಆದೇ ಬುಡ್ತುಂಡು ಕೇವಲ ನಿಮಿತ್ತರಾವುದಾಪುಂಡು ಡಬಲ್ ವಿದೇಶಿಯರು ಪನ್ಲೆ ಮಾತಾ ವಿದೇಶಿಯರು ತಾಟಿ ಪಟ್ಟಿಯೆರ್. ಎಡ್ಡೆ ವಿಷಯ ತೂಕ ಸುರುಕು ಏರ್ ತಯಾರು ಮಲ್ಪೆರ್ ದೇಶದಕುಲೆ ಅತ್ತು ವಿದೇಶದಕುಲೆ ಪಂದ್. ಏತ್ ಮಲ್ಲ ಪೂಗುಚ್ಚನ್ ತಯಾರು ಮಲ್ಪೆರ್ ಪಂದ್ ಸರಿಯೇ. ನಾಲ್ ಕಡೆತಕುಲು ಕೇನೊಂದುಲ್ಲೆರ್ ವಿದೇಶದಕುಲು ಸಹ ಕೇನೊಂದುಲ್ಲೆರ್ ಇತ್ತೆ ಉಮ್ಮಂಗ ಬರೊಂದುಂಡು ಅಕಲ್ನ ಮನಸ್ಸುಡು ಯೋಜನೆಲು ತಯಾರಾವೊಂದುಂಡು ಈ ರೀತಿ ಮಲ್ಪೊಡು ಪಂದ್. ಎಡ್ಡೆ ವಿಷಯ ಇಂದು ಆಂಡ್ ವಿಶ್ವ ಸೇವೆ. ಸ್ವಯಂಗಾದ್ ಎಂಚಿನ ಮಲ್ಪರು ಇಂದೆತ ಯೋಜನೆನ್ ಸಹ ಮಲ್ಪರು ಅತ್ತೆ. ದಾಯೆಪಂಡ ಸ್ವಕಲ್ಯಾಣದ ಶ್ರೇಷ್ಠ ಯೋಜನೆನ್ ಮಲ್ಪಂದಿತ್ತಂಡ ವಿಶ್ವ ಸೇವೆಡ್ ಸಕಾಸ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಐನೆರ್ದವರ ಬಾಪ್ದಾದ ಮಾತೆರ್ನ ಹೃದಯದ ಉಮ್ಮಂಗ ಉತ್ಸಾಹನ್ ತೆರಿಯೊಂದು ಇಂದೆನೇ ಪನ್ಪೆರ್. ಪ್ರತಿಯೊಂಜಿ ಉತ್ಸಾಹಡ್ಲ ಗೋಲ್ಡನ್ ಜುಬಿಲಿ ಆವಡ್ ಡೈಮಂಡ್ ಜುಬಿಲಿ ಆವಡ್ ಅತ್ ಸಿಲ್ವರ್ ಜುಬಿಲಿ ಆವಡ್ ನನ ಬೇತೆ ಓ ಮಾತ ಜುಬಿಲಿಲು ಆವಡಾಪುಂಡು ಐಟ್ ಜೋಕುಲು ಮಾತೆರ್ಲ ಸಹ ಹೃದಯದ ಉಮ್ಮಂಗ ಉತ್ಸಾಹದ ತಮ್ಮ ಮನಸ್ಸುಡ್ದು ಬಾಬನೊಟ್ಟಿಗೆ ಪ್ರತಿಜ್ಞೆನ್ ಮಲ್ತುದೆರ್. ಎಂಕುಲು ಬಾಬನ ಸಮಾನ ಆದ್ ತೋಜಿಪಾವ ಪಂದ್ ಮಾತೆರ್ಲ ಈ ಪ್ರತಿಜ್ಞೆನ್ ಮಲ್ತುದೆರ್ ಅತ್ತೆ. ಡಬಲ್ ವಿದೇಶಿಯರು ಈ ಪ್ರತಿಜ್ಞೆ ಮಲ್ತುದರ ಮಾತೆರ್ಲ ಕೈ ಅಲುಗಾಡಿಸೆರ್ ಗದ್ದಾಯೆರ್. ಎಡ್ಡೆ ವಿಷಯ ಶುಭಾಶಯಲು ಪ್ರತಿಜ್ಞೆ ಅಂತ ಮಸ್ತ್ ಮಧುರವಾದುಂಡು ಸಹ ಮಸ್ತ್ ಎಡ್ಡೆವು ಮಸ್ತ್ ಪ್ರಿಯವಾದುಂಡು ಮಸ್ತ್ ಶಕ್ತಿಶಾಲಿ ಆದ್ ಮಲ್ತುದರು. ಇತ್ತೆ ಕೇವಲ ಐನ್ ನಿಭಾವಣೆ ಮಲ್ತೊಂದುಪ್ಪುಲೆ ಪ್ರತಿಜ್ಞೆ ಮಲ್ಪುನಕುಲು ಆ ಸಮಯಡ್ ಮಸ್ತ್ ಉಮ್ಮಂಗ ಉತ್ಸಾಹದ ಮಲ್ಪೆರ್ ಸಾಹಸನು ಮಸ್ತ್ ಎಡ್ಡೆ ದೀಪೆರ್. ಆಂಡ ಐರ್ದ್ ಬೊಕ್ಕ ಎಂಚಿನ ಆಪುಂಡು ಕೆಲವೊಂದು ಸರಿ ಮಾಯೆದ ಮಾಯೆ ಪನ್ಪುನ ಎಲಿತ ರೂಪೊಡು ಬರ್ಪುಂಡು ಕೆಲವೊಂದು ಸರಿ ಪುಚ್ಚೆದ ರೂಪೊಡು ಬರ್ಪುಂಡು. ಪುಚ್ಚೆ ಎಂಚಿನ ಮಲ್ಪುಂಡು ಮಿಯಾಮ್ ಮಿಯಾಮ್ ಯಾನ್ ಬರೋಡೆ ಯಾನ್ ಬರೋಡೆ ಪಂದ್ ಪನ್ಪುಂಡು ಅತ್ತೆ. ಅಪಗ ಜೋಕುಲು ಎಂಚಿನ ಮಲ್ಪೆರ್ ಯಾನ್ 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 ಈ ರೀತಿ ಪುಚ್ಚೆದ ಲೆಕ್ಕ ಮಿಯಾವ್ ಮಿಯಾವ್ ಮಲ್ಪೊಡ್ಚಿ. ಎಲಿ ಎಂಚಿನ ಮಲ್ಪುಂಡು ಎಲಿತ ಬುದ್ಧಿ ಹೀನವಾದ್ ಎಂಚಿನ ತಿಕ್ಕುಂಡು ಐನ್ ತಿಂದು ಬುಡ್ಪುಂಡು ತುಚಿದು ಬುಡ್ಪುಂಡು. ಐರ್ದವರ ಮಾಯೆ ಸಹ ಜೋಕುಲ್ನ ಖಜಾನೆನ್ ತುಚಿದು ತಿಂದು ಬುಡ್ಪುಂಡು. ಕೆಲವೊಂದು ಸರಿ ಪಿಲಿ ಬತ್ತುದು ಬುಡ್ಪುಂಡು. ಪಿಲಿ ಎಂಚಿನ ಮಲ್ಪುಂಡು ನಿರ್ಭಯ ಆಪುನಕ್ಲೆಗ್ಲ ಪೋಡಿಗೆ ಪುಟ್ಟವುಂಡು. ಸರ್ವಶಕ್ತಿವಂತ ಜೋಕ್ಲೆನ್ ಹೃದಯ ವಿದೀರ್ಣ ಆದ್ ಮಲ್ತು ಬುಡ್ಪುಂಡು. ಈ ರೀತಿ ಮಲ್ಪೊಡ್ಚಿ ಬರ್ರೆ ಬುಡೊಡ್ಚಿ ಡಬಲ್ ಬೀಗನು ಪಾಡ್ದು ಬುಡ್ಲೆ ಈ ವರ್ಷ ಏರೆನ್ ಬರ್ರೆಲ ಬುಡೊಡ್ಚಿ. ಈ ವರ್ಷ ಸರ್ವ ಪಾತೆರೊಡ್ದು ಮುಕ್ತಿ ವರ್ಷವಾದ ಆಚರಣೆ ಮಲ್ಪುಲೆ. ಮುಕ್ತಿ ವರ್ಷ ಏಪ ಈ ಮುಕ್ತಿ ವರ್ಷನ್ ಆಚರಣೆ ಮಲ್ಪರ ಅಪಗ ಮುಕ್ತಿ ಧಾಮಗ್ ಪೋಪರ್. ಇಂದೆಕಾದ್ ಎಂಚಿನ ಮಲ್ಪರು ಮಸ್ತ್ ಎಲ್ಯ ಪಾತೆರ ಆದುಂಡು ಮಲ್ಲ ಪಾತೆರತ್. ಬಾಪ್ದಾದ ಕೇವಲ ಎಲ್ಯ ಸ್ಲೋಗನ್ ಕೊರೊಂದುಲ್ಲೆರ್ ಸಫಲ ಮಲ್ಪುಲೆ ಸಫಲತೆನ್ ಪಡೆಲೆ. ತೆರಿಂಡೆ? ಸಫಲ ಮಲ್ತುದು ಸಫಲತೆನ್ ಪಡೆಯೊನ್ಲೆ. ಎಂಚಿನ ಸಫಲ ಮಲ್ಪೊಡು ಎಂಚಿನ ಮಾತ ನಿಕಲ್ನ ಕೈತಲ್ ಉಂಡೋ ನಿಕಲ್ನ ಕೈತಲ್ ವಾ ಸಂಪತ್ತು ಉಂಡು ಐನ್ ಸಮಯ ಸಂಕಲ್ಪ ಶ್ವಾಸ ಅಂಚನೆ ತನು ಮನಧನನು ಸಫಲ ಮಲ್ಪುಲೆ. ವ್ಯರ್ಥವಾದ ಕಳೆಯೊನೊಡ್ಚಿ ಆಪತ್ತುದ ಕಾಲಗಾದ ಸಂಭಾರಣೆ ಮಲ್ತೊಂದು ದಿವೊಡ್ಚಿ ಸಂಕಲ್ಪನು ಸಫಲ ಮಲ್ಪುಲೆ. ಒಂಜೊಂಜಿ ಸಂಕಲ್ಪ ಇಂದು ನಿಕಲ್ನ ಪ್ರಾಪರ್ಟಿ ಆದುಂಡು. ವಾ ರೀತಿ ಧನ ಸ್ಥೂಲ ಸಂಪತ್ತಾದುಂಡು ಅವೇ ರೀತಿ ಸೂಕ್ಷ್ಮ ಸಂಪತ್ತಾದುಂಡು. ಸಮಯ ಶ್ವಾಸ ಸಂಕಲ್ಪ ಒಂಜಿ ಸಂಕಲ್ಪಲ ವ್ಯರ್ಥ ಆವಂದೆಪ್ಪಡು ಸಫಲ ಆವಡ್. ಮನಸ್ಸು ಸೇವೆದ ಮುಖಾಂತರ ಆವಡ್ ವಾಚ ಆವಡ್ ಕರ್ಮನಾವಡ್ ಪರಿಶೀಲನೆ ಮಲ್ತೊನ್ಲೆ. ಏತ್ ಸಫಲ ಆದ್ ಮಲ್ತೊಂಡೆ ಏತ್ ಜಮ ಮಲ್ತೊಂಡೆ. ಅಂಚನೆ ಬಾಪ್ತಾದ ಈ ವರ್ಷ ವಿಶೇಷವಾದ ವರದಾನನ್ ಕೊರೊಂದುಲ್ಲೆರ್. ಸಫಲ ಮಲ್ಪುಲೆ ಅಂಚನೆ ಪದಮದಾತ ಸಫಲತೆದ ಅನುಭವ ಮಲ್ಪುಲೆ. ಈ ಪ್ರತ್ಯಕ್ಷ ಫಲನು ಸಹಜವಾದ ಪ್ರಾಪ್ತಿ ಮಲ್ತೊನೊಲಿ. ಕೇವಲ ಸತ್ಯ ಹೃದಯದ ಸತ್ಯ ಹೃದಯದ ಮಿತ್ತು ಭೋಲಾನಾಥ ಬಾಬಾ ಮಸ್ತ್ ಸಹಜವಾದ ಖುಷಿ ಆಪಿರ್ ಆಯ್ನೆರ್ದವರ ಸಫಲ ಮಲ್ಪುಲೆ. ಜ್ಞಾನ ಧನ ಶಕ್ತಿದ ಧನ ಗುಣತ ಧನ ಪ್ರತಿ ಸಮಯ ಸಫಲ ಮಲ್ಪುಲೆ. ಸಫಲ ಮಲ್ಪುನವು ಬರ್ಪುಂಡು ಅತ್ತು ಬರಿಕ್ ನೂಕುನವು ಅತ್ತುಂಡ ಸಂಭಾರಣೆ ಮಲ್ಪುನವು ಎಡ್ಡೆ ಅದು ಬರ್ಪುಂಡು. ಬರಿಕ್ ಸರಿಸವಚ್ಚಿ ಅತ್ತುಂಡ ನೂಕುದು ಬುಡೊಚ್ಚಿ ಸಂಪತ್ತುನು ಉಪಯೋಗ ಮಲ್ಪುಲೆ. ಮಾತಲ ಇತ್ತಿತ್ತಿಲಕನೆ ಆವಡು ಪಂದು ಪನ್ಪರು. ಐರ್ದವರ ಎವರ್ ರೆಡಿ ಆವಡು ಅಂಚಂದು ಎಂಚಿನ ಮಾತ ಉಂಡು ಅವು ಮಾತೆಲ್ಲ ಸಫಲ ಮಲ್ಪುಲೆ. ಬಾಬಾಗ್ ಬೋಡುಂದಿಜ್ಜಿ ನಿಕ್ಲೆಗಾದ್ ಜಮಾ ಮಲ್ತೊನ್ಲೆ. ಬಾಪ್ತಾದ ಆರಂತು ದಾತ ಆದುಲ್ಲೆರ್ ಆಂಡ ಸಫಲ ಮಲ್ಪುನವು ಪಂಡ ಜಮಾ ಮಲ್ಪುನವು ದಯಬಂಡ ಬಾಪ್ತಾದ ಸಮಯ ಪ್ರಮಾಣ ಜಮದ ಖಾತೆ ತೂಪೆರ್. ಪ್ರತಿಯೊಂಜಿ ಬಾಲೆದ ಜಮದ ಖಾತೆ ಬಾಪ್ತಾದನ ಕೈತಲುಂಡು. ಅಂಚಂದು ಜಮದ ಖಾತೆಡ್ ಎಂಚಿನ ತೂಂಡಲ ಕೆಲವು ಜೋಕುಲು ತೆರಿವೆರ್ ಅತ್ತುಂಡ ಮಸ್ತ್ ಪನ್ಪೆರ್ ಎಂಕಲ್ನವು ಇಂದು ಜಮಾ ಉಂಡು. ಇಂದು ಜಮಾ ಆದುಂಡು. ಬಾಹ್ಯವಾದ ಜಮದ ಖಾತೆಯನ್ನು ಮಸ್ತ್ ವರ್ಣನೆ ಮಲ್ಪೆರ್ ಆಂಡ ಜಮದ ಖಾತೆಡ್ ಏತ್ ಪನ್ಪೆರೋ ಐರ್ದಲ ಮಸ್ತ್ ಕಡಿಮೆ ಜಮಾ ಉಪ್ಪುಂಡು ದಾಯೆಗ್. ಅವೇ ಸುರುತ ಪಾಠವಾದುಂಡು. ಯಾನು ಅಂಚನೆ ಎನ್ನತನದ ಯಾನು ಮಲ್ತೆ ಯಾನು ಈ ಸೇವೆ ಮಲ್ತೆ ಈ ಕಾರ್ಯ ಎನ್ನಾದುಂಡು. ಐರ್ದವರ ಜಮಾ ಮಲ್ಪುನ ಸಮಯ ಅಕುಲು ತೆರಿವೆರ್ ಎಂಕಲ್ನವು ಜಮಾ ಆವೊಂದುಂಡು ಪಂದು. ಆಂಡ ಅವು ಸ್ವತಃವಾದ ಜಮದ ಖಾತೆರ್ದು ಪಿದಯಿ ಬತ್ತುದು ವ್ಯರ್ಥದ ಖಾತೆಡ್ ಜಮಾ ಆಪುಂಡು. ಇಂದು ಸ್ವತಃವಾಯಿನ ಸೂಕ್ಷ್ಮ ಮೆಷಿನರಿ ಆದುಂಡು. ಬಾಬಾ ಮಲ್ತೆರ್ ಬಾಬನ ಸೇವೆ ಆದುಂಡು ಎನ್ನ ಸೇವೆ ಅತ್ತು ಯಾನು ಮಲ್ತೆ ಅತ್ತು ವರ್ಣನೆ ಮಲ್ಪೊಡ್ಚಿ. ಯಾನ್ ಇಂದು ಮಲ್ತೆ ಯಾನ್ ಇಂದೇನು ಮಲ್ತೆ ಯಾನ್ ಇಂದೇನು ಮಲ್ಪೆ ಈ ರೀತಿ ಯಾನ್ ಯಾನ್ ಪನೊಚ್ಚಿ ಬಾಬಾ ಬಾಬಾ ಪಂದು ಅಪಗ ಪದಮದಾತ್ ಜಮಾ ಆಪುಂಡು. ಯಾನ್ ಎನ್ನವು ಪಂದು ಪಂಡರಡ ಟ್ರಾನ್ಸ್ಫರ್ ಅದು ವ್ಯರ್ಥದ ಖಾತೆಡ್ ಜಮಾ ಆದು ಬುಡ್ಪುಂಡು. ಇಂದು ಸ್ವತಃವಾದ ಮೆಷಿನರಿ ಮಸ್ತ್ ಫಾಸ್ಟ್ ಆದುಂಡು. ನಿಕ್ಲೆಗ್ ತೆರಿಯುನನೇ ಇಜ್ಜಿ. ಇಂದೆತ್ತ ಪರಿಶೀಲನೆ ಸಹ ಮಸ್ತ್ ಸತ್ಯ ಹೃದಯರ್ದು ಎನ್ನತನೊರ್ದು ಭಿನ್ನ ಆದುಪ್ಪುನಕುಲೇ ಮಲ್ಪೆರೆ ಸಾಧ್ಯ ಪಂದು ನಿಕುಲು ಆದಿರತ್ನ ಆದಿ ಸ್ಥಾಪನೆಡ್ ಬೈದರ್. ಸೇವೆಡ್ ಉಪಯೋಗ ಮಲ್ಪುನಗ ಅತ್ತಂಡ ಸೇವೆ ಮಲ್ತೊಂದುಪ್ಪುನಗ ವಾ ಭಾವ ಇತ್ತುಂಡು ವಾ ಪಾತೆರ ಪಿದಯಿ ಬರೊಂದಿತ್ತುಂಡು ಎನ್ನತನ ಇತ್ತುಂಡು ಬಾಬಾ ಬಾಬಾ ಪಂದು ಪಂಡರ್ ಐನೆರ್ದವರನೆ ವಾರಸ್ದಾರಾದ್ ಉಲ್ಲರ್. ಏರು ಸೇವೆಡುಲ್ಲರ್ ಇಂದು ಬಾಬಾ ಬಾಬಾ ಪಂದು ಪನ್ಪುನವು ಸಾಕ್ಷಿ ಆದುಂಡು. ಈತೆ ಬಾಪ್ದಾದನ ಕೈತಲ್ ವಾರಸ್ದಾರ ಗುಣ ಇತ್ತಿನಕುಲು ಮಸ್ತ್ ಕಡಿಮೆ ಬರ್ಪೆರ್ ದಾಯೆಗ್. ಬಾಬಾ ಅಂಚನೆ ಎನ್ನತನದ ಬೆರಕೆ ಆದುಂಡು. ಐನೆರ್ದವರ ಈ ವರ್ಷಡು ಬಾಪ್ದಾದ ಓಪನ್ ಆಯಿನ ಹೃದಯಡ್ ವರದಾನನ್ ಕೊರೊಂದುಲ್ಲೆರ್. ಏತ್ ಜಮಾ ಮಲ್ತೊನ್ರೆ ಇಷ್ಟ ಮಲ್ಪರೋ ಆತ್ ಮಲ್ತೊನ್ಲೆ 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 ಸಫಲ ಮಲ್ಪುಲೆ ಸಫಲ ಮೂರ್ತಾಲೆ ಎಡ್ಡೆ ವಿಷಯ. ಇತ್ತೆ ವಾ ಉತ್ಸವನ ಆಚರಣೆ ಮಲ್ತಾರ್ ಸಿಲ್ವರ್ ಜೂಬಿಲಿ ಸಿಲ್ವರ್ ಜೂಬಿಲಿ ದಕುಲು ಕೈದೆರ್ಪುಲೆ. ಏರ್ ಸೆರೆಮನಿ ಪಂಡ ಕಾರ್ಯಕ್ರಮ ಆಚರಣೆ ಮಲ್ಪೆರು ಅಕುಲು ಕೈದೆರ್ಪುಲೆ. ಡಬಲ್ ಸೆರೆಮನಿ ಆಚರಣೆ ಮಲ್ತಿದ್ದೇರು ಭಾರತದಕುಲು ಅಂಚನೆ ವಿದೇಶದಕುಲು ಸಹ ಎಡ್ಡೆವು. ಈ ಸೆರೆಮನಿನ ಆಚರಣೆ ಮಲ್ಪುನವು ಅರ್ಥಾತ್ ನಿಕ್ಲೆಗ್ ನಿಕ್ಲೆ ಪಕ್ಕ ಪ್ರತಿಜ್ಞೆ ಮಲ್ಪುನವು ಸ್ಟ್ಯಾಂಪ್ ಪಾಡ್ನವು ಸೆರೆಮನಿ ಆಚರಣೆ ಮಲ್ತಾರು. ಬಾಪ್ತಾದ ಮುಟ್ಟಲ ದೃಶ್ಯ ಎಡ್ಡೆ ಆದುಪ್ಪುಂಡು. ಜೊತೆ ಜೊತೆಟ್ ವಾ ಸಂಕಲ್ಪನು ಮಲ್ತದರ ಐಕ್ ಈ ರೀತಿ ಸರ್ವಶಕ್ತಿವಂತ ಸರ್ಕಾರ the stamp ಪಾಡ್ಲೆ. ಓವು ಸದಾ ಅವಿನಾಶಿ ಸ್ಥಿರವಾದ ಉಪ್ಪಡು ಆಚರಣೆ ಮಲ್ಪುನವು ಪಂದ ಪ್ರತಿಜ್ಞೆ ಭಾವನೆ ಮಲ್ಪುನಿ ಪಂದ್ ಐರ್ದವರ ಇಂಚಿನ ಪಕ್ಕ ಸ್ಟ್ಯಾಂಪ್ ಪಾಡ್ದರ ಅತ್ತು ಪರಿಪಕ್ವ ಸ್ಟ್ಯಾಂಪ್ ಪಾಡ್ದರ ಪಕ್ಕ ಆದುಲ್ಲರ. ಈ ಸಿಲ್ವರ್ ಜೂಬಿಲಿದ ಕುಮಾರೆರ್ ಕೈನಂತೂ ಎಡ್ಡೆ ಗದ್ದಾವೊಂದುಪ್ಪೆರ್. ಪಕ್ಕ ಆಚರಣೆ ಮಲ್ತದರ ಎಡ್ಡೆ ವಿಷಯ. ಈ ದೃಶ್ಯನು ಮರೆತು ಪೋಡ್ಚಿ ಏಪಾಂಡಲ ಒವ್ವೆ ಬಲಹೀನತೆ ಬತ್ತುಂಡ ತಮ್ಮ ಉತ್ಸಾಹದ ಫೋಟೋ ಎದುರುಡು ದೆತೊನ್ಲೆ. ಪ್ರತಿಯೊರಿಯನಲ ಫೋಟೋ ದೆತೊನೊಂದುಲ್ಲರತ್ತೆ. ಮಾತೆರೆಗ್ಲ ತಿಕ್ಕುಂಡೆ ಮನ್ಪಂದೆ ಫೋಟೋ ದೆತೊನ್ನತ್ತಿ ಈ ಕಾರಣಗಾದ್ ಓಪನ್ ಆದುಲ್ಲೆರ್. ಅಂಚಿನ ಒವ್ವೆ ಸಮಯ ಬನ್ನಗ ಫೋಟೋ ಎದುರುಡು ದಿಯೊನಗಾದ್ ದೆಪ್ಪುಲೆ. ಬೀರುಡು ದೆತ್ತು ದಿಯರತ್ತು. ಸಮಯಡು ನೆನಪು ಬರಂದ್ ಲೆಕ್ಕ ಆಯೆರೆ ಬಲ್ಲಿ ಇಂದು ಮಾತೆರ್ದಲ ಮಲ್ಲ ಉಡುಗೊರೆಯಾದುಂಡು ಇಂದು ಸ್ಮೃತಿ ಕನಪುನ ಗುರುತಾದುಂಡು ಎಡ್ಡೆ ವಿಷಯ. ಡಬಲ್ ವಿದೇಶಿಯರು ವಾ ಅದ್ಭುತನ್ ತೂದು ತೋಜಿಪವೇರು ಮಲ್ತು ತೋಜಿಪವೇರು. ಡಬಲ್ ವಿದೇಶಿಯರು ಇಂಚಿನ ಅದ್ಭುತನು ಮಲ್ತು ತೋಜಿಪಲೆ. ಇಂಚಿನ ಆತ್ಮಲೆಗ್ ಸಂದೇಶನು ಕೊರ್ಲೆ. ಏರು ಭಾರತಗಾದ್ ಮೈಕ್ ಆವಡ್ ದಯಪಂಡ ಭಾರತದ ಮೈಕದ ಪ್ರಭಾವ ಉಂಡು ಆಂಡ ವಿದೇಶದ ಮೈಕದ ಪ್ರಭಾವ ಏತ್ ಬೂರುಂಡು. ಡಬಲ್ ವಿದೇಶಿಯರು ಇಂಚಿನ ಮೈಕ್ ತಯಾರು ಮಲ್ಪೊಡು ಮಲ್ಪರ ದುಂಬುದ ವರ್ಷ ಮೈಕ್ ಬರೊಡು. ಕೇವಲ ಭಾಷಣ ಕೊರ್ದು ಪೋಪುನಕುಲತ್ತು ಇಂಚತ್ತು ಸಂಬಂಧಡು ಕೈತಲುಪೊಡು. ಭಲೆ ಜ್ಞಾನ ಯೋಗಡು ನಿಮಿತ್ತ ಆದು ಅತ್ತು. ಆಂಡ ಅಕುಲು ಇಂದು ಸತ್ಯವಾದಲ ಈಶ್ವರ್ಯ ಕಾರ್ಯವಾದುಂಡು ಇಂಚಿನ ಜೀವನನೆ ಮಲ್ತೊನೊಡು ಪಂದು ತೆರಿದುಪ್ಪೊಡು. ಆಂಡ ಎನಡ ಸಾಹಸ ಕಡಿಮೆ ಉಂಡು. ಈ ರೀತಿ ಇತ್ತುಂಡಲ ಒವ್ವೆ ತೊಂದರೆ ಇಜ್ಜಿ ಬೇತೆಕ್ಲೆಗಾದ ನಿಮಿತ್ತ ಮೈಕ್ ಆವೊಂದು ಆವೊಂದು ಸ್ವಯಂ ಆದೇ ಬುಡ್ಪೆರು. ಇಂಚಿನ ನೇರವಾಯಿನ ವಿದ್ಯಾರ್ಥಿಲು ಆಪುಜೆರು. ಆಂಡ ಸೇವೆದ ಬಲೊರ್ದು ಬೇತೆಕ್ಲ ನಿಮಿತ್ತ ಆದುಪ್ಪೆರು ಅಕ್ಲೆನ ಪ್ರಭಾವರ್ದು ಆದು ಬುಡ್ಪೆರು ಅಂಚಾಂದ್ ಡಬಲ್ ವಿದೇಶಿಯರು ಕೇನೊಂದುಲ್ಲೆರು. ಇತ್ತೆ ತೂವೊಂದುಲ್ಲ ವಾ ದೇಶ ನಿಮಿತ್ತ ಆದುಲ್ಲೆರು ವಾ ದೇಶ ನಿಮಿತ್ತ ಆದುಪ್ಪುಂಡೋ ಐರ್ದು ಬೊಕ್ಕ ಅಕಲೆಗ್ ಬಹುಮಾನ ಕೊರ್ಪೆ. ಸರ್ವ ಪೊಸ ಯುಗದ ವಿಶ್ವ ಅಧಿಕಾರಿ ನವ ಪೊಸ ಜೀವನದ ಮೂಲಕ ವಿಶ್ವ ಪರಿವರ್ತಕ ಆತ್ಮಲೆಗ್ ಸದಾ ಸಫಲ ಮಲ್ತುದು ಸಫಲ ಮೂರ್ತ ಆಪುನಂಚಿನ ಆತ್ಮಲೆಗ್ ಸದಾ ನಿಕುಲು ಮಲ್ಪವನಂಚಿನ ಪ್ರತಿಜ್ಞೆನ್ ಸಾಕಾರ ರೂಪೊಡು ಕನಪುನಂಚಿನ ಅಚಲ ಅಖಂಡ ಸ್ವರೂಪ ಆತ್ಮಲೆಗ್ ಸದಾ ಉತ್ಸಾಹೊಡಿತ್ತುದು ಬೇತೆಕ್ಲೆನ ಉತ್ಸಾಹದ ಮೂಲಕ ಉತ್ಸಾಹವನ್ನು ಕನಪುನಂಚಿನ ಆತ್ಮಲೆಗ್ ಬಾಪ್ತಾದನ ಪೊಸ ವರ್ಷದ ಅಂಚನೆ ಪೊಸ ಯುಗದ ಸ್ಥಾಪನೆದ ಶುಭಾಶಯಲು ಶುಭಾಶಯಲು ಶುಭಾಶಯಲು. ಜೊತೆ ಜೊತೆಟ್ ಸಾಹಸನು ದೀವೊಂದು ಸರ್ವ ಜೋಕುಲು ಮುಂದುವರಿಯುವನಂಚಿನ ಸಾಹಸ ಜೋಕುಲಿನ ಸಹಯೋಗ ಬಾಬನವು ಇಂಚಿನ ಸರ್ವ ಜೋಕುಲಿಗೆ ಬಾಪ್ತಾದನ ನೆನಪು ಬುದ್ಧಿ ಅಂಚನೆ ನಮಸ್ತೆ. ರಾತ್ರಿ 12 ಗಂಟೆರ್ದು ಬೊಕ್ಕ ಬಾಪ್ತಾದ ಮಾತಾ ಜೋಕುಲಿಗೆಲ ಕೂಡ ಹೊಸ ವರ್ಷದ ಶುಭಾಶಯನು ಕೊರಿಯರು. ಸರ್ವ ವಿಶ್ವದ ಮೂಲೆ ಮೂಲೆಡ್ಲ ವಿಶ್ವದ 4 ಕಡೆ ವಿಶೇಷ ಹೊಸ ಜೀವನಡು ಉಪ್ಪುನಂಚಿನ ಮಾತೆರೆಗಳ ಹೊಸ ವರ್ಷದ ಹೊಸ ಜೊತೆ ಜೊತೆ ಹೊಸ ಯುಗದ ಶುಭಾಶಯಲು ಶುಭಾಶಯಲು ಶುಭಾಶಯಲು. ಬ್ರಾಹ್ಮಣ ಜೋಕುಲಿಗಂತೂ ಪ್ರತಿದಿನ ಪ್ರತಿ ಕ್ಷಣ ಹೊಸತಾದ ಉಂಡು. ಐದವರ ಇತ್ತೆ ಪರತ್ ವರ್ಷಗು ಬೀಳ್ಕೊಡುಗೆ ಹೊಸ ವರ್ಷಗು ಶುಭಾಶಯಲು. ಈ ರೀತಿ ಸದಾ ಪ್ರತಿ ಕ್ಷಣ ಒವ್ವೆ ಸಂಕಲ್ಪ ಮಲ್ಪುಲೆ ಕರ್ಮ ಮಲ್ಪುಲೆ ಪ್ರತಿ ಕರ್ಮ ಸಂಕಲ್ಪ ಶುಭಾಶಯದ್ದಾದುಪ್ಪಡು. ಏರೇ ಸಂಪರ್ಕಡು ಬರಡು ಅಕುಲು ಸದಾ ಶುಭಾಶಯಲು ಶುಭಾಶಯಲು. ಈ ಗೀತೆನು ಪಣೊಂದುಪ್ಪಡು. ಈ ವರ್ಷ ಹೊಸ ವರ್ಷಡು ಮಾತೆರೆಗ್ಲ ಏರೇ ತಿಕ್ಕುಂಡಲ ಏರೇ ಜೊತೆಟ್ ಇತ್ತುಂಡಲ ಅಕ್ಲೆಗ್ ಸದಾ ಖುಷಿತ ದಿಲ್ ಖುಷ್ ಮಿಠಾಯಿನ ತಿನ್ಪವೊಂದುಪ್ಪುಲೆ. ಅಂಚನೆ ಸದಾ ಖುಷಿಟ್ ಮನಸ್ಸುರ್ದು ನರ್ತನೆ ಮಲ್ತೊಂದುಪ್ಪುಲೆ. ಅಂಚನೆ ಸೇವೆಡು ಮಾತೆರೆಗ್ಲ ಖುಷಿತ ಖಜಾನೆನ ಜಿಂಜ ಜಿಂಜದ ಪಟ್ಟಲೆ. ಇಂಚಿನ ಪೊಸ ಜೀವನ ಪೊಸ ಉಮ್ಮಂಗ ಉತ್ಸಾಹದ 4 ಕಡೆತ ಜೋಕುಲಿಗೆ ಹೊಸ ವರ್ಷದ ಜೊತೆ ಜೊತೆ ಶುಭಾಶಯಲು ಶುಭಾಶಯಲು. ಶುಭರಾತ್ರಿ ಅಂಚನೆ ಶುಭೋದಯ. ಎಡ್ಡ ವಿಷಯ. ಓಂ ಶಾಂತಿ. ವರದಾನ. ದೃಢ ಸಂಕಲ್ಪದ ಆಧಾರದ ಮಿತ್ತು ಸದಾ ವಿಜಯಾಪನಂಚಿನ ಬ್ರಹ್ಮ ಬಾಬನ ಸ್ನೇಹಿ ಭಾವ. ಏರು ದೃಢ ನಿಶ್ಚಯ ಕೊರ್ಪೆರು ಆ ನಿಶ್ಚಯದ ವಿಜಯ ಏಪಲ ತಪ್ಪೇರೆ ಸಾಧ್ಯ ಇಜ್ಜಿ. ಇಜ್ಜಿ ಐನು ತತ್ತುಲು ಅತ್ತಂಡ ಆತ್ಮಲು ಏತೆ ಎದುರಾದುಪ್ಪಡ ಆಂಡ ಅವು ಎದುರುಸೌಂಡು. ಬೊಕ್ಕ ನಿಕುಲ್ನ ಅಟಲ ನಿಶ್ಚಯದ ಆಧಾರದ ಮಿತ್ತು ಅಳವಡಿಸವನಂಚಿನ ಶಕ್ತಿರ್ದ ಎದುರುಸವನ ಸಮಾವೇಶ ಮಲ್ತೊಂದು ಬುಡ್ಪೆರು. ಏಪಲ ನಿಶ್ಚಯ ಹಲ್ಚಲಾರೆ ಸಾಧ್ಯ. ಜೀ ರೀತಿ ಅಚಲಾಪನ ವಿಜಯ ಜೋಕುಲಿ ಬಾಬಾಗ ಸ್ನೇಹಿ ಆದುಪ್ಪೆರು. ಸ್ನೇಹಿ ಜೋಕುಲು ಸದಾ ಬ್ರಹ್ಮ ಬಾಬನ ಭುಜಕ್ಕಲು ಸಮಾವೇಶ ಆದುಪ್ಪೆರು. ಸ್ಲೋಗನ್. ಸರ್ವ ಖಜಾನೆದ ಕೀಲಿಗೆ ಕೈ ಪ್ರಾಪ್ತಿ ಮಲ್ತೊನೊಡು ಪಂಡಿತ್ತಂಡ ಪರಮಾತ್ಮ ಪ್ರೀತಿದ ಅನುಭವಿಯಾಲೆ. ಅವ್ಯಕ್ತ ಸೈಲೆನ್ಸ್ದ ಮೂಲಕ ಡಬಲ್ ಲೈಟ್ ಪರಿಸ್ಥಾ ಸ್ಥಿತಿದ ಅನುಭವ ಮಲ್ಪುಲೆ. ಪ್ರತಿ ಪಾತೆರುಡು ವೃತ್ತಿಡು ದೃಷ್ಟಿಡು ಕರ್ಮಡು ಭಿನ್ನತೆದ ಅನುಭವಡು ಮೊಕುಲು ಪಾತೆರೊಂದುಲ್ಲೆರ್ ಆಂಡ ಬೇತೆ ಭಿನ್ನ ಭಿನ್ನ ಪ್ರಿಯ ಪ್ರಿಯವೇನು ಪ್ರಿಯ ಪ್ರಿಯ ಆದುಪ್ಪುಂಡು. ಆತ್ಮಿಕ ಪ್ರೀತಿ ನಂಬರ್ 1 ಬ್ರಹ್ಮನ ಆತ್ಮನ ಜೊತೆ ನಿಕುಲು ಮಾತೆಲ್ಲ ಫರಿಸ್ತೆಲಾದ ಪರಮಧಾಮಡು ಪೋಡಾಪುಂಡು. ಮನಸ್ಸುದ ಏಕಾಗ್ರತೆಡ್ ಅಟೆನ್ಷನ್ ಕೊರ್ಲೆ. ಆರ್ಡರ್ದು ಮನಸ್ಸನ್ನು ನಡಪಳೆ. ಅಚ್ಚಾ. ಓಂ ಶಾಂತಿ.